Welcome back to our vlog channel. ನಮಸ್ಕಾರ ಮಾತಾಡಲ್ಲ ಎಂಚದಲ್ಲರೂ ಪೂರಕಲ್ಲ ಕಾಲೇಜ್ ಪಕ್ಕಡೆ ಎಂಚಿನ ವ್ಲಾಗ್ ಮಾಡ್ಬೇಕಂದ್ರೆ ಒಂಜಿ ಆಸೆ ಬರ್ತದೆ. ಕಾಲೇಜಿ ಆಫೀಸದ್ದು ಬರ್ತದ್ದು ಒಂಜಿ ಸೋಕು ಬಡಾಂಡು ಒಂಜಿ ಪಂದಿಂಡು ಈಗ ಪಿರಜೋರು ಬಡಾಂಡು ಫಿಜ್ಜು ಚಪಾತಿ ಇತ್ತಂದು ಕೋರಿ ಮತ್ತು ತಿಂದು ಮೀನು ತಿಂದು ಮೊನ್ನೆ ಅಣ್ಣನಕ್ಲ ಬರ್ಡೇ ಮತ್ತು ತಿಂದು ಬರ್ತೀನಿ ಅಂಚಾದು ಖಾಲಿ ಒಂಜಿ ಚಪಾತಿಲ ಒಂಜಿ ಪೀನಟ್ ಬಟರ್ ಉಂಟು ಪೀನಟ್ ಬಟರ್ ಕಡ್ಲೆದ ಆಯ್ತೊಂಜಿ ಬಟರ್ ಉಂಡು ಐನು ಮುರ್ಕ ತಿನ್ಕ ಬಂದೆ ಚಪಾತಿ ಕಾಯನು ಸೋಕಡೆ ಚಪಾತಿ ರೆಡಿಮೇಡ್ ತಿಕ್ಕೊಂಡು ಐನು ಕಾಯ್ತದು ಆಯ್ತು ಹೋಗು ಪೀನಟ್ ಬಟರ್ ಪಾರ್ದು ತಿನ್ಕೊಂಡು ಅಂತೊಂಜಿ ಚಪಾತಿ ಕಾಯ್ತದು ತಿನ್ಕ ಐನು ಚಪಾತಿ ಉಂಡು ಗೋಡ ಐನು ಚಪಾತಿ ನನ್ನ ಚಪಾತಿ ಆ್ಯಕ್ಚುಲಿ ಫೇವ್ರೇಟ್ ಇಲ್ಲಡು ಉಪ್ಪನಾಗ ಅಮ್ಮ ಮಂತುಕರ ಅಂತೇಳಿ ಚಪಾತಿ ತಟ್ಟಿಗಿಂದು ಬೆಲ್ಲ ತಾರ ಬಂದು ಸೂಪರ್ ಆಗ ಇಂಕ್ಲು ಇಂಚ ಉದ್ದಗ ಪಾರ್ದು ಇನ್ನು ಶೋಕಡೆ ಎಂಜಿ ರೋಲ್ ಮಲ್ತದು ತಿನ್ಕೊಂಡು ಅಂಚಾದು ಇತ್ತೆ ಸೋಕ ಇತ್ತೆ ಉಂಡು ಪೀನಟ್ ಬಟರ್ ಪಾರ್ದು ತಿನ್ಕ ಸಾಂಬಾರು ಪಕ್ಕಡೆ ಟೈಮ್ ಪಾಸ್ ಬಂದು ವ್ಲಾಗ್ ಮಾಡ್ತು ವ್ಲಾಗ್ ಕೆಲವು ಬಿಡ್ರೆ ಬಾಕಿ ಉಂಟು ಇತ್ತು ಸಡನ್ ಅನ್ಎಕ್ಸ್ಪೆಕ್ಟೆಡ್ ವ್ಲಾಗ್ ಓಕೆ ಇಂಚ ಮತ ವಿಷಯ ನಾನು ನಿಕ್ಕಲ ವಿಷಯ ನಾ ಬಂದೆ ನೀನು ಕಮೆಂಟ್ ಸೆಕ್ಷನ್ದಾಗ ಪಾಡ್ಲಿ ಬೇತೆ ವಾಟ್ ಟೈಪ್ ಮತ್ತು ವ್ಲಾಗ್ ಇಂಗೆ ಪಾಡೋಡು ನಿಕ್ಲ ಅಭಿಪ್ರಾಯ ಇತ್ತು ಪಾಡೋದು ಟ್ರೈ ಮಾಡ್ತಾ ಮೂಲು ಊರುದೆಲ್ಲ ತಿರುಗ್ಯಾರ ಆಗ್ಬಿಟ್ಟು ಅಂಚಿಂಚಿ ಪೋಯಾರ ಖರ್ಚಿಂಡು ಕರೆಕ್ಟ್ ಇನ್ನು ಫ್ಯಾಮಿಲಿ ಇತ್ತು ಎಂತ ಹೆಂಗೆ ಅಂಚಿಂಚಿ ಪೋಯಾರ ತೆಗೆದುಂಡು ಇನ್ನು ರೂಮುಡೇ ಇತ್ತು ಬೆಂದಾಗೈತೆ ಬೆಂದ್ರೆ ಬಂದಾಗ ಕಾಸ್ತ ಒಂಚ ತೋಡಾಕು ಅಷ್ಟೆಲ್ಲ ಬಂದ್ಪೇರು ನಮ್ಮ ಜಾಲಿಡುಲ್ಲ ಅಂದು ವೀಕೆಂಡ್ ಜಾಲಿ ಹೆಂಗೆ ಬಕ್ಕ ಬೆನ್ಪಾತ ಹೆಂಗೆ ಚಪಾತಿ ಕಕ್ಕೊಂದಿಜ್ಜಿ ಫ್ರಿಜ್ಜು ದೀಪುಂಡು ಇತ್ತು ದಿನ ಎಕ್ಸ್ಪೈರಿ ಡೇಟ್ ಉಂಡು ಎಕ್ಸ್ಪೈರಿ ಡೇಟ್ ಆಗೋದಿಂದಾಗಲ್ಲಿ ಒಂದಿನದು ರೂಪಾಯಿ ಪುಂಡು ಎಣ್ಣೆ ಪಾಡ್ಜಿಯನ್ನು ಡ್ರೈ ಚಪಾತಿ ಕಾಯ್ತಾಂಡು ನನ್ನ ಪೀನಟ್ ಬಟರ್ ನಿಮಗೆ ತೋಜಿಪೋ ಒಂದೇ ಪೀನಟ್ ಬಟರ್ ಕಡ್ಲೆದ ಬಟರ್ ಸೂಪರ್ ಆಪುಂಟುಲೆ ಹೆಂಚೊಂದು ಇದೆ ತಿನ್ಕ ಹಿಂಗೆ ಪೂಜೆ ತಿನ್ಕ ಚಪಾತಿ ತಿಂದ ಬೊಕ್ಕ ನೀರು ಪರ್ದ ಬೊಕ್ಕ ದಾಲೆಚ್ಚಿ ದಾದ ವಾಗ್ ಮುಂದೆ ಎಂಗೆ ಹೋಗ್ತಿದ್ವಿ ಪಕ್ಕದಲ್ಲಿ ಇನ್ನು ರೂಮ್ ಎಂಚುಂಡು ಎಂಕ್ಲ ಫ್ಲ್ಯಾಟ್ 2 BHK ಕಂಪನಿ ಕೊಡ್ತೀನ ಎಂಚುಂಡು ಅಂಚೆ ತೋಜಿಪ್ಪ ಎಂಕ್ಲ ಬ್ಯಾಚುಲರ್ ಲೈಫ್ ಎಂಚೊಪ್ಪು ಅಂಚನೆ ಅಲ್ಲಿ ಫುಲ್ ಹಾಲ್ ವಿತ್ ಕಿಚನ್ ಬೊಕ್ಕ ಒಂದು ವಾಷಿಂಗ್ ಮಿಷಿನ್ ಉಂಟು ಬೊಕ್ಕ ಒಂಜಿ ರೂಮ್ ಉಂಟು ಒಂದು ಚಪಾತಿಯಾರ ಪೌಜಿ ಎಂಗ್ಲ ಜವನಿ ಫೋನಲ್ಲಿ ಅಂಜಾನೆ ಪ್ಯಾಕಿಂಗ್ ಅವನುಂಡು ಚಿನ್ನ ಮಾಡ್ತಾ ತುಲೆ ಯಬ್ಬೋ ಮಾತ ಡ್ರೈ ನಟ್ಸ್ ಫ್ರೂಟ್ಸ್ ಮಾತ ಉಂಡು किसके लिए यार कितना हाँ एक महीने है ना, 1 महीने के लिए इतना चाहिए क्या? हाँ ओके हैप्पी जर्नी फॉर टुमारो 11:30 हाँ वेरी गुड इंचा आते यार आता आई बक्का निकला फिर व्यू तुले व्यू तुले ಈತೆ ಬಾಲ್ಕನಿ ಐತೆ ಅಪ್ಪಂದೆ ಸೂಪರ್ ಇದ್ಯಾ ನೀವು ಇನ್ಸ್ಟಾಗ್ರಾಮ್ ತೊಗೊಂಡು ಉಪ್ಪರ್ ಅಲ್ಲೇ ಅಲ್ಲಿ ಮೆಟ್ರೋ ಸ್ಟೇಷನ್ ಮೆಟ್ರೋ ಸ್ಟೇಷನ್ ಇತ್ತೆ ತೋಜುಂಡು ಎಡ್ಡೆ ಮೊದಲು ವಾಕಿಂಗ್ ಮತ್ತು ಫೋನ್ ದುಪ್ಪೇರು ಮತ್ತೆಲ್ಲ ಇತ್ತೆ ಕಾರ್ ಪಾರ್ಕಿಂಗ್ ಆಮೇಲೆ
ಆಮೇಲೆ ಸ್ಟ್ರೀಟ್ 7 ಬಿಲ್ಡಿಂಗ್ ಮತ್ತು ನಮ್ಮ ಊರ್ದ ಕ್ಲಿಯರ್ ಅವಳು ಮಾಡಿ ಬಂದಿತ್ತೇರು ಸ್ಟ್ರೀಟ್ 7 ಎಂಕ್ಲ ಸ್ಟ್ರೀಟ್ 6 7 8 9 10 11 12 13 ಮಟ್ಟ ಉಂಟು ಚಂದ ಮಾಮೂಲ್ಯರು ಓಕೆ ಅದು ಗಾಡಿ ಮತ್ತು ಫೋನ್ ಉಂಟು ಅದೆಲ್ಲ ಬಂದೆ ಅಜ್ಜಿ ചേട്ടാ ವಾಟ್ ಆರ್ ಡೂಯಿಂಗ್ ವಾಟ್ ಸ್ಪೆಷಲ್ Nothing special. chapati enough Same like you, yeah. yes hey 2 chapatis there take That one, huh? yeah okay ಇದನ್ನೇ ಎಂಗ್ಲ ವ್ಲಾಗ್ ನೆನ್ ಬಂದಿಲ್ಲ ಕಾಲೇಜಿ ಪಕ್ಕದ ಟೈಮ್ ಪಾಸ್ ಮಾಡ್ತೀನಿ see you bye bye see you bye bye See you next time. What special? Nothing special. Chapati. Bye bye. See ya.